ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10/7/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಬಾಬನ ಬಲಭುಜಾದ ಸೇವೆದ ಆಸಕ್ತಿನ ದೀವೊಂದು ಶ್ರೀಮತದ ಮಿತ್ತು ಪೂರ್ಣ ಗಮನೊಂದಿಲೆ ಪತ್ರಿಕೆಡು ಒವ್ವಿ ಸೇವೆದ ಪಾತೆರ ಬತ್ತಂಡಲ ಐನು ಓದುದು ಸೇವೆಡು ಉಪಯೋಗ ಮಲ್ಪೊಡು. ಪ್ರಶ್ನೆ: ಬಾಬನ ಪುದರ್ನು ನಿಕುಲು ಜೋಕುಲು ಏಪ ಪ್ರಸಿದ್ಧ ಮಲ್ಪೊರು? ಉತ್ತರ: ಏಪ ನಿಕಲ್ನ ಚಲನೆ ಮಸ್ತ್ ಘನತೆ ಬೊಕ್ಕ ಗಂಭೀರತೆರ್ದು ಉಪ್ಪುಂಡು ನಿಕುಲು ಶಕ್ತಿಯರ್ನ ಚಲನೆ ನವಿಲ್ದ ತರಹ ಉಪ್ಪುಂಡು ನಿಕಲ್ನ ಬಾಯರ್ದು ಸದಾ ಜ್ಞಾನ ರತ್ನೊಲೆ ಬರೋಡು. ಕಲ್ಲು ಲತ್ತು ಕಲ್ಲುನು ಪಿದೈ ಪಾಡ್ ನಕುಲು ಪುದರ್ ಹಾಳು ಮಲ್ಪುವೆರು. ಐರ್ದು ಬೊಕ್ಕ ಅಕಲ್ನ ಪುದರ್ಲ ಭ್ರಷ್ಟ ಅದು ಬಿಡ್ಕೊಂಡು ಬಾಬನ ಜೋಕುಲ ಅದು ಒವ್ವಿ ವಿಕರ್ಮ ಇರಬಲ್ಲಿ. ಈ ಪಾತೆರದ ಮಿತ್ತು ಪೂರ್ಣ ಗಮನೊಂದಿವೊಡು. ಗೀತೆ: ಆಕಾಶ ಸಿಂಹಾಸನನು ಬುರ್ದು ಬಲ. ಓಂ ಶಾಂತಿ. ಜೋಕುಲು ಗೀತೆಯನ್ನು ಕೇಂಡರು: ಹೇ ಪರಮಪಿತ ಪರಮಾತ್ಮ, ನಿರಾಕಾರ ರೂಪವನ್ನು ಬದಲಾವಣೆ ಮಲ್ತೊಂದು ಸಾಕಾರದು ಬತ್ತುಬುಡ್ಲೆ ಪಂದು ನೆನಪು ಮಲ್ಪುವೆರು. ಆರು ಆ ರೂಪನ್ನು ಬದಲಾವಣೆ ಮಲ್ಪೊಲಿ. ಮೀನು ಮೊಸಳೆದ ರೂಪನ್ನು ಧಾರಣೆ ಮಲ್ತದು ಬಲೆ ಪಂದು ಪನ್ಪುಜೆರು. ಇಂದು ಪಾಪಾತ್ಮರ್ನ ಪ್ರಪಂಚವಾದುಂಡು ಪಾವನಾದು ಮಲ್ಪೆರೆಗಾದು ಲೆಪ್ಪುವೆರು. ಒಂಜಿ ವೇಳೆ ಸರ್ವ್ಯಾಪಿ ಆದಿತ್ತೆರಡ ಕೂಡ ಏರೇನು ಲೆಪ್ಪುವೆರು. ಇತ್ತ ಈ ಗೀತೆ ಅಂತೂ ರೇಡಿಯೋಡ್ಲ ಬರ್ಪುಂಡು. ಆಂಡ ಏರ್ಲ ತಿರಿಯೊಂದಿಜೆರು. ಇತ್ತೆ ನಿಕುಲು ಜೋಕುಲಂತೂ ಪತ್ರಿಕೆ ಇಂಚಿನೇನು ಓದುಜರು. ಭಲೆ ಓದು ನಕುಲು ಬರೆಯೊಪ್ಪು ನಕುಲಾದುಲ್ಲರು. ಆಂಡ ಪತ್ರಿಕೆಯನ್ನು ಓದುನ ಅಭ್ಯಾಸ ಇಜ್ಜಿ ಬಾಕಿ ಈ ಗೋಪೆರುಲ್ಲೆರು. ಅಕ್ಲಿಡ್ಲ ಕೆಲವರಿಗೆ ಆ ರೀತಿಡ್ಲ ಪತ್ರಿಕೆರ್ದು ಸರ್ವಿಸ್ದ ಮಾರ್ಗನು ನಾಡುನಿ ಪಂಡು ಸರ್ವಿಸ್ದ ಆಸಕ್ತಿ ಇಪ್ಪುಂಡು. ಬ್ರಾಹ್ಮಣ ಕುಲಭೂಷಣರಂತೂ ಮಸ್ತ್ ಜನ ಉಲ್ಲೆರು. ಆಂಡ ಅಕ್ಲಿಡ್ಲ ಕೋಟಿಡ್ಲ ಕೆಲವರಾತೆ ಪತ್ರಿಕೆಡು ಓದುದು ತಕ್ಷಣ ಸರ್ವಿಸ್ಡು ಉಪಯೋಗ ಅನ್ಪೇರು. ಬಾಬಾ ಮಾತೆಯರನ್ನು ಬಲಭುಜ ಅದು ಮಲ್ತೊಂದೆರು. ಗೋಪೆರು ಕೆಲವರು ಆತೆ ಉಂತುವೆರು. ಕೆಲವರು ವಿರಳವಾದ ಯಥಾರ್ಥ ರೀತಿರ್ದು ಶ್ರೀಮತದ ಮಿತ್ತು ಗಮನ ಕೊರ್ಪೆರು. ಈ ಒಂಜಿ ವಿಷಯ ಭ್ರಷ್ಟಾಚಾರಿ ಬೊಕ್ಕ ಶ್ರೇಷ್ಠಾಚಾರಿ ಅದಾದುಂಡು. ಭ್ರಷ್ಟಾಚಾರಿಲು ಹೇ ಭಗವಂತನೇ ಬಲೆ ಪಂದು ಬತ್ತದು ಶ್ರೇಷ್ಠಾಚಾರಿ ಅದು ಮಲ್ಪುಲೆ ಪಂದು ಲೆಪ್ಪುವೆರು. ಮಾತೆರ್ಲ ಅವಶ್ಯವಾದ ಭ್ರಷ್ಟಾಚಾರಿ ಅದುಲ್ಲಿರು. ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಪಂದು ಪನ್ಪೆರು. ಯಥಾ ರಾಜ ರಾಣಿ ಪಂಡ ಸರ್ಕಾರಲ ಎಂಚನ ಅಂಚೆನೆ ಪ್ರಜೆಕುಲ್ಲ ಪಂಡ ಜೋಕ್ಲಿಗೆ ತೆರಿಪವಡಾಪುಂಡು. ಭಾರತ ಸದಾ ಶ್ರೇಷ್ಠಾಚಾರಿಯಾದಿತ್ತುಂಡು ಸ್ವರ್ಗವಾದಿತ್ತುಂಡು. ಒಂಜಿ ವೇಳೆ ಸ್ವರ್ಗೊಡ್ಲ ಭ್ರಷ್ಟಾಚಾರಿತ್ತುಂಡ ಐನು ಸ್ವರ್ಗ ಪಂದು ಎಂಚಲೆಪ್ಪಡು. ಸ್ವರ್ಗದ ಸ್ಥಾಪನೆನ ಅವಶ್ಯವಾದ ಬಾಬನೆ ಮಲ್ಪೆರು. ಅರೆನೆ ಮಾತೆಲ್ಲ ನೆನಪು ಮಲ್ಪೆರು. ಭ್ರಷ್ಟಾಚಾರಿಲೇ ಲೆಪ್ಪೆರು ಶ್ರೇಷ್ಠಾಚಾರಿಲು ಪಂದು ಲೆಪ್ಪುಜಿರು. ಭಾರತಲ ಮಸ್ತ್ ಶ್ರೇಷ್ಠಾಚಾರಿಯಾದಿತ್ತುಂಡು ಸ್ವರ್ಗವಾದಿತ್ತುಂಡು. ಇತ್ತೆಂತೂ ನರಕವಾದುಂಡು. ಐದವರ ನರಕೊಡು ಅವಶ್ಯವಾದ ಭ್ರಷ್ಟಾಚಾರಿಲೇ ಉಪ್ಪೇರು. ಮುಲ್ಪ ಶ್ರೇಷ್ಠಾಚಾರಿಲು ಏರುಪ್ಪೇರು ಪಂದು ತೊಜ್ಪಲೆ ನಿಕುಲು ಚಿತ್ರನು ತೊಜ್ಪವಲಿ. ಅವಶ್ಯವಾದ ಸತ್ಯಗೊಟ್ಟು ಯಥಾ ಪ್ರಜೆಕುಲು ಈ ಲಕ್ಷ್ಮೀನಾರಾಯಣರು ತೂಲೆ ಶ್ರೇಷ್ಠಾಚಾರಿಯಾದುಲ್ಲಿರತ್ತೆ ಪುದರೇ ಸ್ವರ್ಗವಾದುಂಡು. ದ್ವಾಪರುಡು ಇಂಚಿನ ಶ್ರೇಷ್ಠಾಚಾರಿ ರಾಜರಾಣಿಯರ್ನ ಮಂದಿರನು ಮಲ್ತದು ಪೂಜೆ ಮಲ್ಪೆರು. ಐನೆರದವರ ಅವಶ್ಯವಾದ ಭ್ರಷ್ಟಾಚಾರಿಯಾದುಲ್ಲಿರು. ನಿಕ್ಲು ಭ್ರಷ್ಟಾಚಾರಿಲು ಕಾಮಿ ಕ್ರೋಧಿ ಪಾಪಿಲಾದುಲ್ಲ ಬೊಕ್ಕ ನೀರು ಸರ್ವಗುಣ ಸಂಪನ್ನರಾದುಲ್ಲರು ಎಂದು ಪನ್ಪೆರು. ಭಾರತಡು ಭ್ರಷ್ಟಾಚಾರಿಲು ಶ್ರೇಷ್ಠಾಚಾರಿನ ಮಹಿಮೆ ಮಲ್ಪೆರು. ಭ್ರಷ್ಟಾಚಾರಿ ರಾಜರ್ನ ಕೈತಲು ಶ್ರೇಷ್ಠಾಚಾರಿ ದೇವತೆಲ್ನ ಮಂದಿರ ಉಪ್ಪುಂಡು. ಮಹಿಮೆನು ಪನ್ಪೆರತ್ತೆ ವಂದನೆ ಪೂಜೆನು ಮಲ್ತೊಂದು ಉಪ್ಪೆರು. ಬಾಬಾ ಪನ್ಪೆರು ಧರ್ಮ ಸ್ಥಾಪನಾರ್ಥವಾದ ಮಿತ್ತಿರ್ದುವ ಆತ್ಮಲು ಬರ್ಪುಂಡು. ಅಕುಲು ಅವಶ್ಯವಾದ ಸತೋ ಪ್ರಧಾನ ಶ್ರೇಷ್ಠಾಚಾರಿ ಅದುಪ್ಪೆರು. ಭಲೆ ಮಾಯದ ರಾಜ್ಯವಾದುಪ್ಪು ಆಂಡ ಸುರುಕು ಬರ್ಪುನಕಲು ಅವಶ್ಯವಾದ ಸತೋ ಪ್ರಧಾನರಾದುಪ್ಪೆರು. ಆಯ್ನಿರದವರ ಅಕಲ ಮಹಿಮೆಯಾಪುಂಡು. ಐರ್ದು ಬೊಕ್ಕ ಸತೋ ರಜೋ ತಮೂಡು ಬರ್ಪೆರು. ದೇವತೆಲು ಸಹ ಶ್ರೇಷ್ಠಾಚಾರಿಯಾದುಲ್ಲಿರು. ಪ್ರತಿ ವರ್ಲ ಸತೋ ರಜೋ ತಮೂಡು ಬರೋಡೆಯಾಪುಂಡು. ಭ್ರಷ್ಟಾಚಾರಿ ಆದುಪ್ಪುಡು ಪಂಡ ಭ್ರಷ್ಟಾಚಾರಿ ಆವಡೆಯಾಪುಂಡು. ಕೆಲವು ಸಂಸ್ಥೆಗಳು ಭ್ರಷ್ಟಾಚಾರವನ್ನು ಉಂತವನ ಪುರುಷಾರ್ಥ ಮಲ್ಪುಂಡು ಪಂದು ಪತ್ರಿಕೆಡು ಬರ್ಪುಂಡು. ಇಷ್ಟ ಶ್ರೇಷ್ಠಾಚಾರಿ ಮಂದಿರನು ಕಟ್ಟದು ಪೂಜೆ ಮಲ್ತೊಂದು ಬೈದರು. ನಿಕುಲೇ ಪೂಜ್ಯ ಶ್ರೇಷ್ಠಾಚಾರಿ ಆದಿತ್ತರು ಕೂಡ ನಿಕುಲೇ ಪೂಜಾರಿ ಭ್ರಷ್ಟಾಚಾರಿ ಆದುಲ್ಲರು. ಇತ್ತೆ ನಿಕುಲು ಬರೆಯೋಲಿ ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಸತ್ಯಗೊಟ್ಟು ಶ್ರೇಷ್ಠಾಚಾರಿತ್ಯರು ಸರ್ವಿಸ್ ನಿರ್ವಿಕಾರಿ ಪ್ರಪಂಚ ಇತ್ತಂದು ಐದು ಬೊಕ್ಕ ಕಲೆಕುಲು ಕಡಿಮೆಯ ಒಂದು ಭಾರತ ತೀರ್ಥಜತೊಂದು ಬರೋಡಾದು ಬತ್ತುಂಡು. ಈ ಗೊಬ್ಬುವೆ ಭಾರತದ ಮಿತ್ತುಂಡು. ಭಾರತ ಅರ್ಧ ಕಲ್ಪ ಶ್ರೇಷ್ಠಾಚಾರಿಯಾದಿತ್ತುಂಡು ಸದಾ ಏಕರಸವಾದಲ ಉಪ್ಪುಜಿ. 14 ಕಲೆಡ್ದು 14 ಕಲೆಕುಲು ಬರೋಡೆ ಆಪುಂಡು. ನಿಧಾನವಾದ ಕಲೆಕುಲು ಕಡಿಮೆಯ ಒಂದು ಪೋಪುಂಡು. ತಮೋ ಪ್ರಧಾನ ಆದು ಬುಡ್ಪೇರು. ಬಾಬಾ ತೆರಿಪೇರು ಏಪ ಭ್ರಷ್ಟಾಚಾರ ಆಪುಂಡು ಅಪಗ ಯಾನು ಬರ್ಪೆ. ಪತಿತೆರೆಗು ಭ್ರಷ್ಟಾಚಾರಿ ಪಾವನೆರೆಗು ಶ್ರೇಷ್ಠಾಚಾರಿ ಪಂದು ಪನ್ಪೇರು.
ಇಂದು ಅಂತೂ ಅವಶ್ಯವಾದ ತೆರಿವಿನಂಚಿನ ಪಾತೆರೊಳಾದುಂಡು ಶ್ರೀಮದ್ ಭಗವದ್ಗೀತೆ ಬಂದು ಪನ್ಪಿರತ್ತೆ. ಶ್ರೀಮತ ಎಂಚಿನ ಮಲ್ಪುಂಡು ಅವು ಅಂತೂ ಶ್ರೇಷ್ಠ ರಾಜ್ಯರೆಡ್ದುಲ ರಾಜರಾದು ಮಲ್ಪೆರು. ಈ ಮಾಯದ ಮಿತ್ತು ವಿಜಯ ಪಡೆಂಡ ನಿಕುಲು ರಾಜರಾಣಿಯರ ಪರು ಪಂಡು ಪನ್ಪೆರು ಲೆಕ್ಕ ಮಲ್ಪೊಡೆಯಪುಂಡು. ಕ್ರೈಸ್ತರದುಲ 3000 ವರ್ಷದ ಸುರುಕು ಭಾರತ 14 ಕಲಾ ಸಂಪೂರ್ಣ ಶ್ರೇಷ್ಠಾಚಾರಿಯಾದಿತ್ತುಂಡು. ಭಾರತ ಬಂಗಾರದ ಪಕ್ಷಿಯಾದಿತ್ತುಂಡು. ಯಥಾ ರಾಜಾರಾಣಿ ತಥಾ ಸ್ವರ್ಗುಡು ಸುಖಿಯಾದಿತ್ಯರು. 5 ಬೊಕ್ಕ ಏಪ ರಾವಣ ರಾಜ್ಯ ಶುರುವಾದುಪ್ಪುಂಡು ಅಪಗ ಭ್ರಷ್ಟಾಚಾರಿಯಾರೆ ಶುರುವಾಯಿರು. ತಮ್ಮ ಅಧಿಕಾರಡು ಭ್ರಷ್ಟಾಚಾರ ಉಂಡು ಪಂಡು ನಿಕುಲೇ ಪನ್ಪರು. ಪ್ರಜೆಕ್ಲೆಡು ಭ್ರಷ್ಟಾಚಾರ ಉಂಡು ಪಂಡ್ರೆ ಈ ಸಮಯಡು ರಾಜರಾಣಿಯರಂತೂ ಇಜ್ಜಿ. ಮೂಲಂತೂ ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ್ಯ ಉಂಡು. ಸುರುಕಂತೂ ಸರ್ಕಾರ ಶ್ರೇಷ್ಠಾಚಾರಿಯಾದುಪ್ಪುಂಡು. ಐನು ಮಲ್ಪುನಕುಲು ಏರು ಇತ್ತೆ ನಿಕುಲು ಬಡ ಜೋಕುಲೆ ನಂಬರ್ ಒನ್ ಶ್ರೇಷ್ಠಾಚಾರಿಯಾದುಲ್ಲರು. ಬಾಬಾ ತಿರಿಪವಂದುಲ್ಲೆರು ಯಾನು ಬತ್ತದು ಮಾತೆರಲ್ಲ ಶ್ರೇಷ್ಠಾಚಾರಿ ಯಾದು ಮಲ್ಪುವೆ. ಡ್ರಾಮಾನುಸಾರ ಈ ಮಾತ ಗೊಬ್ಬುಲ ಮಲ್ತದುಂಡು. ಕಲ್ಪದ ಬೊಕ್ಕಲ ಇಂದುವೇ ಗೀತಾಜ್ಞಾನ ಇಂಚಿನ ರಚನೆ ಆದುಪ್ಪುಂಡು. ಇತ್ತೆ ಬಂಗಾಲುಡು ಕಾಳಿನ ಮಂದಿರ ಉಂಡು. ಕಾಳಿ ಅಪ್ಪೆ ಪಂಡದು ಪ್ರಾಣನು ಬುಡ್ಪೆರು. ಇಂಚಿನ ಕಾಳಿ ಅತ್ತುಂಡ ಚಂಡಿಕಾ ದೇವಿ ಒಲ್ಪೊರ್ದು ಬತ್ತೆರು. ಪುದರಂತೂ ತೂಲೆ ಎಂಚೊಂಡು ಮುಲ್ಪೊರ್ದು ಏರು ಬಲ್ತು ಪೋಪೆರು. ಅಕುಲಂತೂ ಪ್ರಜೆಕ್ಲೆಡ್ಲ ಚಾಂಡಲರಾಪೆರು. ಆಂಡ ಏರು ಮುಲ್ಪ ಎತ್ತುಂಡಲ ಸಹ ವಿಕರ್ಮ ಇತ್ಯಾದಿನ ಮಲ್ತೊಂದುಪ್ಪೆರು. ಅಕುಲು ಶ್ರೀಮಂತ ಮನೆತನದ ಚಾಂಡಲರಾಪೆರು. ಆಂಡಲ ಸಹ ಅಂತ್ಯಡು ಅಕ್ಲೆಗ್ ಕಿರೀಟ ತಿಗಿದು ಬಿಡ್ಪುಂಡು. ದೇಪಂಡ ಮುಲ್ಪ ಜಕೆಳಂತೂ ದೆತೊನೊರತ್ತೆ. ಆಯ್ನೆದವರ ಚಂಡಿಕಾ ದೇವಿನ ಪೂಜೆಯಾಪುಂಡು. ಜ್ಞಾನ ಅಂತೂ ಮಸ್ತ್ ಗುಹ್ಯವಾದುಂಡು. ಆಂಡ ಐನು ಧಾರಣೆ ಮಲ್ಪನಾಗ ಮಾತ್ರ ಎಂಚ ಕೆಲವರು ಬ್ಯಾರಿಸ್ಟರ್ ಲಕ್ಷಾಂತರ ರೂಪಾಯಿನ ಸಂಪಾದನೆ ಮಲ್ಪೆರು. ನನ ಕೆಲವರು ಧಾರಣೆ ಮಲ್ಪುನ ಕೋಟು ಸಹ ಪರಿದುಪ್ಪುಂಡು. ಪಂಡ ಪಾರ್ದಿನ ಕೋಟು ಸಮೇತ ಪರಿದುಪ್ಪುಂಡು. ಇಂದು ಅಂತೂ ಬೇಹದ್ದದ ವಿದ್ಯೆಯಾದುಂಡು. ಬಾಬಾ ವಿಸ್ತಾರಡು ವಾ ಜ್ಞಾನವನ್ನು ತೆರಿಪದಿರು. ಐನು ಸಾರ ರೂಪೊಡು ಕಂತದು 5 ನಿಮಿಷದ ಭಾಷಣ ಮಲ್ತದು ಪತ್ರಿಕೆಡು ಪಾಡುಡು. ಇಂದೆಲ್ಲ ಸಹ ಕೇನುಡು. ಹಿಂದೂ ಧರ್ಮನು ಏರು ಸ್ಥಾಪನೆ ಮಲ್ಪೆರು. ಅಪಗ ಏರ್ಲ ತೆರಿಪೋಜೆರು. ದೇಪಂಡ ಎಂಚಿನಲ ಗೊತ್ತುಜ್ಜಿ. ನಿಕುಲು ಶಕ್ತಿಯರ್ನ ಚಲನೆ ಈ ರೀತಿ ಗಂಭೀರವಾದುಪ್ಪುಂಡು. ಎಂಚ ನವಿಲು ನಡಪುಲೆಕ ಒಪ್ಪೊಡು. ಬಾಯಿರ್ದು ರತ್ನೊಲೇ ಬರಡು. ಕಲ್ಲು ಲತ್ತು ಮನುಷ್ಯರಂತೂ ಕಲ್ಲುನೇ ಹಾಕೊಂದುಪ್ಪೆರು. ಆಂಡ ನಿಕುಲು ಏಪಲ ಕಲ್ಲನ್ನು ಹಾಕಿರಬಲ್ಲಿ ಪುದರ್ನು ಹಾಲು ಮಲ್ಪೆರಬಲ್ಲಿ. ಎಡ್ಡೆ ವಿಷಯ ರಾತ್ರಿದ ತರಗತಿ ಮುಲ್ಪ ಎಡ್ಡೆ ಹಾಲು ಮನುಷ್ಯರುಳ್ಳಿರು. ಆಂಡ ಸತ್ಯಗೊಟ್ಟು ಇಂಚಿನ ಶಬ್ದಲೇ ಬರಪುಜಿ. ಹಾಲು ಅತ್ತುಂಡ ಪಾಪಾತ್ಮ ಪಂಪ ಶಬ್ದನೇ ಬರಪುಜಿ. ಅವು ನಿರ್ವಿಕಾರಿ ಪ್ರಪಂಚ ಬಾದುಂಡು. ಜೋಕ್ಲೆ ಗೊತ್ತುಂಡು ಎಂಕ್ಲು ವಿಶ್ವದ ಮಾಲೀಕ ಆದುಲ್ಲ. ಈ ಭಾರತ ದೇವಿ ದೇವತೆನ ರಾಜಸ್ಥಾನವಾದಿತ್ತುಂಡು. ಇತ್ತೆ ಪರತಾದುಂಡು. ಇಂದು ಸಂಗಮೇಘವಾದುಂಡು. ಇತ್ತೆ ಮುಲ್ಪೊರ್ದು ದೋಣಿನು ಸುರು ಮಲ್ಪೊಡಾಪುಂಡು. ಎಂಕುಲು ಈ ಪ್ರಪಂಚೊರ್ದು ದೂರ ಪೋಪ ಪನ್ಪುನ ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಬಾಬಾ ಅಂಬಿಗಾದುಲ್ಲೆರು. ಈ ದೋಣಿನು ದೂರ ಲೆತೊಂದು ಪೋಪೆರು. ಎಂಕುಲು ಮಸ್ತ್ ಪೆಟ್ಟು ತಿಂದು ಮೋಸ ಪೋತ ಪಂಡು ಜೋಕುಲ್ನ ಬುದ್ಧಿಡುಂಡು. ಆಂಡ ಎಂಕುಲು ಮೋಸ ಪೋಪ ಪಂಡು ಭಕ್ತರಿಗೂ ಗೊತ್ತಿಜ್ಜಿ. ಅಕುಲಂತೂ ದೂರ ದೂರ ಪೋಪೆರು. ನಿಕುಲು ಜೋಕುಲು ಕೇವಲ ನೆನಪು ಮಲ್ಪೊಡಾಪುಂಡು. ಎಂಕುಲು ನೆನಪು ಮಲ್ತದು ಸುಸ್ತಾಪ ಪಂದತ್ತು. ಆಂಡ ಮಾಯೆ ವಿಘ್ನನು ಪಾಡುಂಡು. ಆತ್ಮನೇ ಪರಮಾತ್ಮನ ಪ್ರಿಯತಮೆಯಾದುಪ್ಪೆರು. ಪರಮಾತ್ಮನೇ ಪ್ರಿಯತಮಾದುಲ್ಲೆರು ಪಂದು ಏರ್ಲ ತೆರಿಯೊಂದಿಜ್ಜೆರು. ಐನೆರ್ದವರ ಜೋಕ್ಲೆಡ್ಲ ಕೆಲವರು ಪ್ರಿಯತಮೇರು ಪ್ರಿಯತಮನ ನೆನಪು ಮಲ್ಪೆರು. ಎಂಕುಲು ನಿರಂತರ ನೆನಪು ಮಲ್ತೊಂದುಪ್ಪೊಡು ಪಂದು ಪುರುಷಾರ್ಥ ಮಲ್ಪೆರು. ಸ್ಮರಣೆ ಶಬ್ದ ಭಕ್ತಿ ಮಾರ್ಗದಾದುಂಡು. ಎಂಕುಲು ಬಾಬನು ನೆನಪು ಪನ್ಪುನ ಶಬ್ದ ಪ್ರವೃತ್ತಿ ಮಾರ್ಗದಾದುಂಡು. ಮಸ್ತ್ ಮಧುರಲ ಆದುಂಡು. ಎಂಕುಲು ಮರೆತು ಪೋಪ ಪಂದು ಪನ್ಪೆರು. ಅರೆ ಯಾನು ಬಾಬನು ಮರೆತು ಪೋಪೆ ಪಂದು ಬಾಲೆ ಪಂಡ ಸಾಧ್ಯನೇ. ನೆನಪಂತೂ ಮಸ್ತ್ ಎಡ್ಡೆ ಆದುಂಡು. ನಿಕುಲ್ನೊಟ್ಟಿಗೆ ನಿಕುಲು ಪಾತೆ ನೋಡಾಪುಂಡು. ನಿಕುಲು ಮಾತ್ಪಿತ ಅರ್ನ ಎದುರುಡು ಕುಲ್ದರು ಕುಶಿಲ ಆವೊಡು. ಏರೆಗಾದು ನಿಕುಲು ಪಾತಾಪಿತ ಎಂಕುಲು ಇರ್ನ ಬಾಲಕ ಪಂಡು ಪನೊಂದಿತ್ತೆರು. ಅರೆರ್ದೆ ಅವಶ್ಯವಾದ ಆಸ್ತಿನ ಪಡೆಯೊಂದುಲ್ಲರು. ನೆನಪುದನೇ ಪರಿಶ್ರಮ ಉಂಡು. ನಿಕುಲು ನಾವು ಮಸ್ತ್ ಮಲ್ಲ ಸಂಪಾದನೆಯಾದುಂಡು. ಮಸ್ತ್ ಮಲ್ಲ ಪ್ರಾಪ್ತಿಯಾದುಂಡು. ಆಯ್ದವರ ಕೇವಲ ಮೌನವಾದಿತ್ತದು ನೆನಪು ಮಲ್ಪೊಡಾಪುಂಡು. ಎಡ್ಡೆ ವಿಷಯ ಶುಭರಾತ್ರಿ ರಡ್ಡು ನಿಕುಲು ಬ್ರಾಹ್ಮಣ ಜೋಕ್ಲೆನು ಬುಡಿಯರುಡ ಬೇತೆ ಏರೆಗಳ ಸಂಗಮೇಗ ಏಪೊತ್ತುನು ಬಂದು ತೆರಿದಿಜಿ. ಈ ಕಲ್ಪದ ಸಂಗಮೇಘದ ಮಹಿಮೆ ಮಸ್ತ್ ಉಂಡು. ಬಾಬಾ ಬತ್ತದು ರಾಜಯೋಗನು ಕಲ್ಪವಿರು. ಸತ್ಯಯೋಗಕ್ಕೂ ಅವಶ್ಯವಾದ ಸಂಗಮೇಘ ಬರ್ಪುಂಡು.
ಮನುಷ್ಯರೇ ಉಳ್ಳಿರು ಅಕ್ಲೆಡ್ಲ ಕೆಲವರು ಕನಿಷ್ಠರು ಕೆಲವರು ಎಡ್ಡೆಂತಿನಕ್ಲು ಉಪ್ಪಿರು ಅಕ್ಲನ ಎದುರುಡು ಮಹಿಮೆನು ಮಲ್ಪಿರು ನಿಕುಲು ಪುರುಷೋತ್ತಮೇರು ಎಂಕುಲು ಕನಿಷ್ಠರು ನಿಕುಲೆ ತೆರಿಪವರು ಯಾನು ಇಂಚೆತ್ತೆ ಬಂದು ಇತ್ತೆ ಈ ಪುರುಷೋತ್ತಮ ಸಂಘಮೇಗೊನು ನಿಕುಲು ಬ್ರಾಹ್ಮಣರನ್ನು ಬುಡಿಯಡ್ಡ ಬೇತೆ ಏರ್ಲ ತೇರಿ ಬಂದಿಚೇರು ಇನ್ನೆತ್ತ ಜಾಹೀರಾತುನಿ ಎಂಚ ಮಲ್ಪುನಿ ಒಯ್ದು ಮನುಷ್ಯರಿಗೂ ಗೊತ್ತಾವಡು ಸಂಘಮೇ ಕೊಟ್ಟು ಭಗವಂತನೇ ಬತ್ತದು ರಾಜಯೋಗನು ಕಲ್ಪವಿರು ನಿಕುಲು ತೆರಿಯೊಂದರು ಎಂಕುಲು ರಾಜಯೋಗನು ಕಲ್ತೊಂದುಲ್ಲ ಇತ್ತೆ ಇಂಚಿನ ಯುಕ್ತಿನ ರಚನೆ ಮಲ್ಪನಿರದವರ ಮನುಷ್ಯರಿಗೆ ಗೊತ್ತಾಪುಂಡು ಅನ್ನ ನಿಧಾನವಾದ ಆಪುಂಡು ಇತ್ತೆ ಸಮಯ ಉಂಡು ಮಸ್ತ್ ಕಳೆದು ಪೋಂಡು ಒಂತೆ ಒರಿಯಂತುಂಡು ಎಂಕುಲು ಪನ್ಪ ಪಂಡು ಮನುಷ್ಯರು ಬೇಗನೆ ಪುರುಷಾರ್ಥ ಮಲ್ಪಿರು ಇಜ್ಜಿ ಪಂಡಿತ್ತಂಡ ಜ್ಞಾನ ಸೆಕೆಂಡ್ ದಿಕ್ಕುಂಡು ಒಯ್ದು ನಿಕುಲು ಆ ಸಮಯ ಸೆಕೆಂಡ್ ಜೀವನ್ ಮುಕ್ತಿ ಪಡೆಯುವರು ಅಂಡ ನಿಕುಲ್ನ ತರೆತಮಿತ್ತು ಅರ್ಧ ಕಲ್ಪ ಪಾಪ ಉಂಡು ಅವು ಸೆಕೆಂಡ್ ಕಟ್ಟಾದ ಪೂಜಿ ಇಂದೆಟ್ಟು ಸಮಯ ಪತ್ತುಂಡು ಮನುಷ್ಯರು ತೆರಿವೇರು ಇತ್ತೆಂತು ಸಮಯ ಉಂಡು ಇತ್ತೇನೆ ಎಂಕುಲು ಬ್ರಹ್ಮಕುಮಾರನ ಕೈತಲು ದಯಗೆ ಪೋಡು ಅದೃಷ್ಟಡು ಇಜ್ಜಿ ಪಂಡಿತ್ತಂಡ ಸಾಹಿತ್ಯುಡ್ಲ ಉಲ್ಟನೇ ದೆತನುರು ನಿಕುಲು ತೆರಿಯುನರು ಇಂದು ಪುರುಷೋತ್ತಮಾಪನ ಯುಗವಾದುಂಡು ವಜ್ರದ ಸಮಾನ ಗಾಯನ ಉಂಡು 5 ಬಕ್ಕ ಕಡಿಮೆ ಆಪುಂಡು ಸ್ವರ್ಣಿಮಯುಗ ಬೊಳ್ಳಿದ ಯುಗ ಈ ಸಂಗಮಯುಗ ವಜ್ರದ ಯುಗವಾದುಂಡು ಸತ್ಯಯುಗ ಸ್ವರ್ಣಿಮ ಯುಗವಾದುಂಡು ನಿಕುಲು ತೆರಿಯೊಂದರು ಸ್ವರ್ಗರ್ದುಲ ಈ ಸಂಗಮ ಎಡ್ಡೆಂಡು ವಜ್ರ ಸಮಾನ ಜನ್ಮ ಆದುಂಡು ಅಮರಲೋಕದ ಗಾಯನ ಉಂಡತ್ತೆ 5 ಬಕ್ಕ ಕಡಿಮೆ ಒಂದು ಹೋಗುಂಡು ಇನ್ನೆಲ್ಲ ಸಹ ಬರೆಯುಲಿ ಪುರುಷೋತ್ತಮ ಸಂಗಮಯುಗ ವಜ್ರ ಸತ್ಯಯುಗವಾದುಂಡು ಸ್ವರ್ಣಿಮ ತ್ರೇತವಾದುಂಡು ಬೊಳ್ಳಿ ಇಂದೇನು ಸಹ ನಿಕುಲು ತೆರಿಯೋನಿ ಸಂಗಮೆ ಕೊಟ್ಟೆ ಎಂಕುಲು ಮನುಷ್ಯರದು ದೇವತೆ ಒಂದುಲ್ಲ ಅಷ್ಟರತ್ನದ ಉಂಗುರನು ಪಾಡುವೆರು ಅಪಗ ವಜ್ರನು ನಡುಟು ದಿವಡಾಪುಂಡು ಸಂಗಮೆ ಗೊತ್ತ ಪ್ರತ್ಯಕ್ಷತೆ ಆಪುಂಡು ಸಂಗಮೆಗ ಈ ವಜ್ರ ಸಮಾನವಾದುಂಡು ವಜ್ರದ ಮಹತ್ವ ಸಂಗಮೆ ಕೊಟ್ಟುಂಡು ಯೋಗ ಇಂಚಿನೇನು ಕಲ್ಪವಿರು ಒಯ್ನು ಆಧ್ಯಾತ್ಮಿಕ ಯೋಗ ಪಂದು ಪನ್ಪಿರು ಆಂಡ ಆತ್ಮಿಕ ಬಾಬಾ ಅಂತೂ ಉಳ್ಳಿರು ಆತ್ಮಿಕ ಬಾಬಾ ಬೊಕ್ಕ ಆತ್ಮಿಕ ಜ್ಞಾನ ಸಂಗಮೊಡೆ ತಿಕ್ಕೊಂಡು ಮನುಷ್ಯರು ಏರಡ ದೇಹ ಅಹಂಕಾರ ಉಂಡು ಅಕುಲು ಈತು ಬೇಗ ಎಂಚ ಒಪ್ಪುವೆರು ಬಡವೆರು ಇಂಚಿನಕಲಿಗೆ ತೆರಿಪದು ಕೊರಡಾಪುಂಡು ಇನ್ನೇನು ಸಹ ಬರೆಯುವುದು ಸಂಗಮಯುಗ ವಜ್ರಯುಗವಾದುಂಡು ಐತ ಆಯಸ್ಸು ಇತ್ತು ಸತ್ಯಯುಗ ಸ್ವರ್ಣಿಮಯುಗ ಐತ ಆಯಸ್ಸು ಇತ್ತು ಶಾಸ್ತ್ರೋಡ್ಲ ಸ್ವಸ್ತಿಕವನ್ನು ಪಾಡುವೆರು ನಿಕುಲು ಜೋಕ್ಲೆಗಿಂದು ನೆನಪಿತ್ತಂಡ ಏತು ಖುಷಿ ಆಪುಂಡು ವಿದ್ಯಾರ್ಥಿಗಳಿಗೆ ಖುಷಿ ಆಪುಂಡತ್ತೆ ವಿದ್ಯಾರ್ಥಿಗಳ ಜೀವನ ಎಡ್ಡ ಜೀವನ ಇಂದು ಅಂತೂ ಸಂಪಾದನೆಗೆ ಆದಾಯವಾದುಂಡು ಇನ್ನು ಮನುಷ್ಯರಿದ್ದು ದೇವತೆ ಆಪುನ ಪಾಠಶಾಲೆಯಾದುಂಡು ದೇವತೆಲಂತೂ ವಿಶ್ವದ ಮಾಲೀಕ ಆದುಳ್ಳಿರು ಇಂದು ಸಹ ನಿಕ್ಲೆಗೆ ಗೊತ್ತುಂಡು ಐನೆರ್ದವರ ಅಪಾರ ಖುಷಿ ಇಪ್ಪುಡು ಇಂದಕ್ಕೆ ಗಾಯನ ಉಂಡು ಅತೀಂದ್ರಿಯ ಸುಖ ಗೋಪಿ ಒಳ್ಳವನ ಗೋಪ ಗೋಪಿಯರನಿಕೆಯನ್ಲೆ ಶಿಕ್ಷಕರು ಅಂತಿಮ ಮುಟ್ಟಲ ಓದ ಒಂದು ಉಪ್ಪೇರು ಬಂದಿತ್ತಂಡ ಆಕ್ಲೇನು ಅಂತಿಮ ಮುಟ್ಟಲ ನೆನಪು ಮಲ್ಪೊಡು ಭಗವಂತನು ಓದವೆರು ಬೊಕ್ಕ ಜೊತೆಟ್ಟು ಲೆತೊಂದು ಪೋಪೆರು ಲೆಪ್ಪುವೆರು ಮುಕ್ತಿದಾತ ಮಾರ್ಗದರ್ಶಕ ದುಃಖೊಡ್ದು ಬುಟ್ಪದು ಸತ್ಯ ಕೊಟ್ಟು ದುಃಖ ಉಪ್ಪುಜಿ ಪನ್ಪೆರು ವಿಶ್ವಡು ಶಾಂತಿ ಪಡು ಪನ್ಪೆರು ಪನ್ಲೆ ಸುರುಕು ಏಪೆತ್ತಂಡು ಅವು ಏಪ ವಾ ಯುಗಾದಿತ್ತಂಡು ಏರೆಗ್ಲ ಗೊತ್ತುಜಿ ರಾಮರಾಜ್ಯ ಸತ್ಯಯುಗ ರಾವಣ ರಾಜ್ಯ ಕಲಿಯುಗ ಇಂದು ಅಂತೂ ತೆರೆಯೊಂದತ್ತೆ ಜೋಕ್ಲೆಗ್ ಅನುಭವ ತೆರಿಪವಡು ಹೃದಯದ ಪಾತೆರನು ಎಂಚಿನ ಪನಡು ಬೇಹದ್ದದ ಬಾಬಾ ಬೇಹದ್ದದ ರಾಜ್ಯ ಭಾರ ಕೊರ್ಪು ನಂಚಿನ ಅರತಿಕ್ಕದಿರು ಬೊಕ್ಕದಾದ ಅನುಭವ ತೆರಿಪವನಿ ಕೂಡ ಒವ್ವೆ ಪಾತೆರತ್ತು ಈ ತರಹದ ಖುಷಿ ಬೊಕ್ಕ ಒವ್ವೆ ಆಯ್ರೆ ಸಾಧ್ಯಜ್ಜಿ ಏಪಲ ಏರೆರ್ದುಲ ಕೋಪ ಮಲ್ತಂದು ಇಲ್ಲಳು ಕುಲ್ಲುದು ಕುಲ್ಯರ ಬಲ್ಲಿ ಇಂದು ನಿಕ್ಲೇನ ಅದೃಷ್ಟದ್ದು ಕೋಪ ಮಲ್ಪನಾದುಂಡು ವಿದ್ಯೆರ್ದು ಕೋಪ ಮಲ್ತೊಂಡರಡ ಎಂಚಿನ ಕಲ್ಪರು ಬಾಬಾ ಅಂತೂ ಓದವಡೆ ಹಾಕೊಂಡು ಬ್ರಹ್ಮನ ಮೂಲಕ ಒರಿಯ ಕೋರಿಯಾಗ ಏಪಲ ಕೋಪ ಮಲ್ತೊಂಡ್ರೆ ಬಲ್ಲಿ ಇಂದು ಮಾಯೇದ ಆದುಂಡು ಯಜ್ಞಡು ಅಸುರೇರ್ನ ವಿಘ್ನ ಊರೊಂದು ಪುಂಡತ್ತೆ ಗೆಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗಿದು ತಿಕ್ಕಿನಂಚಿನ ಜೋಕುನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ರೀಮತದ ಅನುಸಾರ ಶ್ರೇಷ್ಠಾಚಾರ್ಯಾದು ಮಲ್ಪುನ ಸೇವೆ ಮಲ್ಪೋಡು ಕುದರ್ನು ಹಾಲು ಮಲ್ಪನಂಚಿನ ಚಲನೆನು ನಡಪೇರೆ ಬಲ್ಲಿ ಬಾಯಿರ್ದು ಸದಾ ರತ್ನೊಲೆಪಿದೆ ಬರುಡು ಕಲ್ಲು ಲತ್ತು ರಡ್ಡು ಬೇಹತ್ತದ ಗುಹಿಯ ವಿದ್ಯೆನು ವಿಸ್ತಾರವಾದ ಕೇನೊಂದು ಐನು ಸಾರ ರೂಪೋಡು ಕಂತದು ಬೇತಕಲ್ನ ಸೇವೆ ಮಲ್ಪೊಡಾಪುಂಡು ಶ್ರೀಮತದ ಮಿತ್ತು ಪೂರ್ಣ ಗಮನ ಕೊರುಡು ವರದಾನ ತಮ್ಮ ಕರ್ಮ ಬೊಕ್ಕ ಸ್ಥಿತಿತ ಮುಖಾಂತರ ಬ್ರಹ್ಮ ಬಾಬನ ಸ್ಪಷ್ಟವಾದ ತೆಜ್ಪವನಂಚಿನ ಮಾಸ್ಟರ್ ಬ್ರಹ್ಮ ಭವ ಎಂಚ ಬ್ರಹ್ಮ ಬಾಬನ ಮೂಲ ಸಂಸ್ಕಾರ ಸುರುಕು ನಿಕುಲು ಪನ್ಪುನಾದುಂಡು ಒವ್ವೆ ಸ್ಥಾನಡು ಸುರುಕು ಜೋಕುಲು ಪ್ರತಿ ಪಾತ್ರೆಡು ಜೋಕ್ಲೇನು
ಅರೆಡ್ದಿಲ ದುಂಬುದಿತೆರು ಅಂಡ ಕೇವಲ ಪಂಡ್ರೆಗೋಸ್ಕರತ್ತು ಶುಭಚಿಂತಕ ಭಾವನೆ ಇರ್ದು ಆರೆ ಮಲ್ತಂಡಲ ಸಹ ಬಾಬನ ಸೇವೆ ಯಾನ್ ಮಲ್ತಂಡಲ ಸಹ ಬಾಬನ ಸೇವೆ ಯಾನ್ ಮುಂದುವರಿಯೋಡು ಪಂಡತ್ತು ಬೇತಕ್ಲೆಲ್ಲ ಮುಂದುವರಿಯೋಡು ಏಪ ಈ ಭಾವನೆ ಪ್ರತಿ ಪೀರಿಯಡ್ಲ ಬರ್ಪುಂಡು ಅಪಗ ಪನ್ಪೆರು ಮಾಸ್ಟರ್ ಬ್ರಹ್ಮ ಐದು ಬಕ್ಕ ಏರ್ಲ ಇಂಚ ಪಂಡ್ರೆ ಸಾಧ್ಯಜ್ಜಿ ಯಾನ್ ಬ್ರಹ್ಮ ಬಾಬನು ತೂತಿಜಿ ಬಂದು ನಿಖಲ್ನ ಕರ್ಮ ನಿಖಲ್ನ ಸ್ಥಿತಿ ಬ್ರಹ್ಮ ಬಾಬನು ಸ್ಪಷ್ಟವಾದ ತೂಚಿಪೌಂಡು. ಸ್ಲೋಗನ್: ಏಕಾಗ್ರತೆದ ದೃಢ ಸಂಕಲ್ಪಡ್ದು ಸಾಗರದ ಆಳುಡು ಪೋದು ಬುಡ್ಲೆ ಅಪಗ ಅನುಭವದ ವಜ್ರ ಮುತ್ತು ಪ್ರಾಪ್ತಿಯಪುಂಡು. ಅಚ್ಚ. ಓಂ ಶಾಂತಿ.